ஐயன் சரணம் ஐயப்பா சரணம் சரணம் பொன்னையப்பா. ஒன்றாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்பா. ஒன்றாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்பா. மூணாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்பா. நாலாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்பா. அஞ்சாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்போ. ஆறாம் திருப்படி சரண பொன்னையப்பா. சாமி பொன்னையப்போ. ஐயன் பொன்னையப்பா. சாமியே சரணம் சரணம் பொன்னையப்போ. ஏழாம் திருப்படி சரண பொன்னையப்பா. சாமி பொன்னையப்பா. ஐயன் பொன்னையப்பா. சாமியே சரணம் சரணம் பொன்னையப்பா. எட்டாம் திருப்படி சரண பொன்னையப்பா. சாமி பொன்னையப்போ. ஐயன் பொன்னையப்பா. சாமியே சரணம் சரணம் பொன்னையப்போ. ஒன்பதாம் திருப்படி சரண பொன்னையப்பா. சாமி பொன்னையப்போ. ஐயன் பொன்னையப்பா. சாமியே சரணம் சரணம் பொன்னையப்போ. பத்தாம் திருப்படி சரண பொன்னையப்பா. சாமி பொன்னையப்போ. ஐயன் பொன்னையப்பா. சாமியே சரணம் சரணம் பொன்னையப்போ. சரண பொன்னையப்பா. சாமி பொன்னையப்போ. ஐயன் பொன்னையப்பா. சாமியே சரணம் சரணம் பொன்னையப்போ. சாமி பொன்னையப்போ. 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 சாமியே சரணம் சரணம் பொன்னையப்போ. படியே பதினாம் படியே சரணம் பொன்னையப்போ. ಶಾಸ್ತಾರಂ ಪ್ರಣಮಾಮ್ಯಹಂ. ಸ್ವಾಮಿ ಶರಣಮಯ್ಯಪ್ಪ. ಗ್ರಾಮದ ಜನಾರ್ದನ್ ದೇವರೇನು, ಅಂಚನೆ ರಾಜ್ಯೋಡಿತ್ತಿನ ಅಯ್ಯರು ಮಾಯಗಾರನಕುಲೇನು, ಜಾಗಡಿತ್ತಿನ ಸರ್ವಸತ್ಯೋಲೇನು, ಅಂಚನೆ ನಮ್ಮ ಆರಾಧನಾ ಮೂರ್ತಿ ಆಯನೆಂಚಿನ ಮಹಾಗಣಪತಿ ದೇವರ, ಅಯ್ಯಪ್ಪ ಸ್ವಾಮಿ, ಸುಬ್ರಹ್ಮಣ್ಯ ದೇವರಡ, ಅಂಚನೆ ನಮ್ಮ ಮನಸ್ಸದ ಇಷ್ಟಾರ್ಥ ದೇವರಡ ನಮ್ಮ ಭಕ್ತಿ ಪುರಸ್ಸರವಾದ ಪ್ರಾರ್ಥನೆ ಮಲ್ತೊನ್ನು. ಸರ್ವ ಜೀವರಾಶಿ ಜನ ಜಂತು ಮಾನವನ ಕಲ್ಯಾಣಾಂಗ ಪಂಡ ಅವು ಪರಮಾತ್ಮನ ಪ್ರಸಾದೊಡುಗೆ. ಪರಮಾತ್ಮನ ಪ್ರಸಾದ ಫಲಪ್ರಾಪ್ತಿಯ ಉಂಡಲ್ಲ ನಮ್ಮ ದೇವರಡ ಅನ್ಯೋನ್ಯತೆಡೆ ಭಕ್ತಿ ಮಲ್ಪೊಡುಗೆ. ನಾವು ಇದಾದ ಭಕ್ತಿಯಲ್ಲಿ ದೇವ ಕಂಡ ಕಂಡಲುಂಟೆ ನಿನ್ನ ಭಕ್ತಿಯು ಬಂದರೆ ಬಾರದು ಕಂಡರೆ ಕಾಣದು ಅಂತೀರಿ. ಪರಮಾತ್ಮನ ಭಕ್ತಿ ನವ ಇದೊಡ್ಡು ಭಕ್ತಿ ಮಲ್ಪೊಂಡಲ್ಲ, ಐಕು ಪೂರ್ವ ಜನ್ಮದ ಸುಕೃತದ ಫಲ ಇತ್ತಿನ ಮಾತ್ರೆಗೆ ದೇವಿಯರನ್ನ ಭಕ್ತಿ ಮಲ್ತದ್ದು ದೇವಸ್ಥಾನ ಗೋಪನ ಅದರ ತೀರ್ಥಕ್ಷೇತ್ರ ಗೋಪನ ಅಜ್ಜಂಡ ಸಾಧು ಸಂತೇರ್ನ ಸಂಘ ಸೇರ್ನ ವಿದ್ವಾಂಸೇರ್ನ ಸಂಘ ಸೇರ್ನಂಗಿ ಒಂದು ಬರೋಡು ನಾಡಲ್ಲ, ಅವು ಭಗವಂತನ ಅನುಗ್ರಹಕ್ಕೆ. 84 ಲಕ್ಷಯೋನಿಯಲ್ಲಿ ನೀ ತಂದೆ ನಾ ಬಂದೆ ಎಂದು ಬಂತೀರು ಪುರಂದರದಾಸರು. 84 ಲಕ್ಷಯೋನಿಲ್ಲ ನೀ ತಂದೆ ಪಂಡಲ್ಪ ರಡ್ಡು ಶಬ್ದದಲ್ಲಿ ಪಂಡೆ. ತಂದೆ ಪಂಡೊಂಜಿ ಜನ್ಮದಾತಿ, ಬೊಕ್ಕೊಂಜಿ ನಮ್ಮನ್ನು ಕನತನಾಯೇ ಪಂಡದು, ನಮ್ಮನ್ನು ಕನತದು ನಮ್ಮನ್ನು ಪಾಲನೆ ಮಲ್ಪುನಾಯನ್ ಪಂಡೇರು. ಅಂಚಾದಿಪ್ಪನಗ ದೇವರನ ಸನ್ನಿಧಾನುಡು ನಮ್ಮ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊನ್ನು. ಪೂಜಾ ಅವಸಾನ ಕಾಲ ಭಗವಂತನ ಪ್ರಸನ್ನ ಕಾಲಗೆ. ಅಂಚಿನ ಪ್ರಸನ್ನ ಕಾಲುಡು ನಮ್ಮ ಶ್ರದ್ಧಾ ಭಕ್ತಿ ಮನಪೂರ್ವಕದ ನಮ್ಮ ಮನಸ್ಸದ ಇಂಚಿನ ಇಷ್ಟಾತುನ್ ಮಾತ ದೇವರಿಡ ಪಂಡ ದೇವರಿಗೆ ಅಸ್ತು ಅಸ್ತು ಪಂಡದ ಅನುಗ್ರಹ ಮಲ್ಪನ ಅಂಚಿನ ಪ್ರಸನ್ನ ಕಾಲಗೆ. ಅಂಚಿನ ಪ್ರಸನ್ನ ಕಾಲುಡು ನಮ್ಮ ದೇವರಿಡ ಭಕ್ತಿಡು ಮಾತಿರ್ಲ ಸೇರ್ದು ಪ್ರಾರ್ಥನೆ ಮಲ್ತೊನ್ನು. ಸ್ವಾಮಿ ದೇವರೇ, ಎಂಕ್ಲೆ ಬರ್ಪುನಂಜಿನ ಕಷ್ಟ ನಷ್ಟ ಭಯ ಭೀತಿ ದುಃಖ ದುರಿತ ಲೋಪ ದೋಷ ಕ್ರಿಯಾ ಕಲಪತಿನ ಏನು ಮಾತ ನಿವೃತ್ತಿ ಮಲ್ಪಾದ ಕುರ್ಲೆ. ಎಂಕುಲು ಮಲ್ಪನಂಜಿನ ವ್ಯಾಪಾರ ಉದ್ಯೋಗಗಳು ಪರಿಪೂರ್ಣ ಅನುಗ್ರಹ ಮಲ್ಪದ, ಶ್ರೇಯಸ್ ಮಲ್ಪದ, ಯಶಸ್ಸು ಮಲ್ಪಾದ, ದೀರ್ಘ ಧನಧಾನ್ಯ ಸಕಲ ಸಂಪತ್ತು ಸೌಭಾಗ್ಯನು ಅನುಗ್ರಹ ಮಲ್ಪಾದ ಕುರ್ಲೆ. ಪೋಯೆಡೆ ಪತ್ತೆಡೆ ಕೀರ್ತಂತೆಡೆ ಯಶಸ್ವಿಯಾದ ಭಕ್ತನ ಯೋಗ್ಯ ಭಾಗ್ಯನು ಅನುಗ್ರಹ ಮಲ್ಪಾದ ಕುರ್ಲೆ. ಅಜ್ಞಾನದ ಇರುಳು ಕಳೆದ ಸುಜ್ಞಾನದ ಜ್ಯೋತಿನ ಬೆಳಗಾದ ಕುರ್ಲೆ. ಮಾತೆರೆಗ್ಲ ಅಕ್ಲನ ಬಡಕಾಯಿ ಬಾಕಿಲ ಧರ್ಮಗೌಡ ತೆನ್ಕಾಯಿ ಬಾಕಿಲ ರಾಸಿಗೌಡ ಆನಂದದ ಕೋಟೆಗೌಡ ಅಮೃತದ ಪಡಿಕ್ ಕುಂದು ಕೊರತೆ ದಾಂತ ಪರಿಪೂರ್ಣ ಅನುಗ್ರಹ ಮಲ್ಪಾದ ಗುರ್ದು. ಉವೇ ತರದ ಕಷ್ಟ ನಷ್ಟ ಆದಿತ್ತಂಡಲ ಅವೆರಡ ದೇವಿರಡ ಮಾತ್ರ ನಮ್ಮ ದೇಹಿ ಪಣದು ಬೇಡೋಡ್ಗೆ, ಅನ್ಯತೆ ಎರಡಲ್ಲ ಬೇಡನಂಚಿನ ಎಂಕ್ಲೇನ ಎಂಕ್ಲೇನ ಅನುಗ್ರಹ ಮಲ್ಪಾದ ಗುರ್ಲೆ. ಅಂಚಿನ ಎಂಕ್ಲ ಜೋಕುಲಿಗೆ ಎಡ್ಡೆಡ್ತ ವಿದ್ಯಾಭ್ಯಾಸ ಅನುಗ್ರಹ ಮಲ್ಪಾದ ಗುರ್ದು. ಅಕ್ಲಿಗೆ ಆಪಣಂಜಿನ ಸತ್ಕರ್ಮಾದಿರೇನು ಮಾತ ಪುರ್ತುದವೇನು ಪುರ್ಲುಡು ಅನುಗ್ರಹ ಮಲ್ಪಾದ ಗುರ್ಲೆ. ಅಂಚಿನ ಈ ಜಾಗಡಿತನ ಸರ್ವ ಸತ್ಯಲ್ಲ ಪರಿಪೂರ್ಣತಾದೆ ಅನುಗ್ರಹನ್ ಮಲ್ಪಾದ ಗುರ್ಲೆ. ಇತ್ಮಲ್ಲ ಸತ್ಕರ್ಮಡು ಮಾತಿರ್ಲ ಏರ್ ಮಾತ ಕೈ ತನು ಮನ ಧನವಾದ ಸೇರಿಸದರ ಅಕ್ಲಿಗೆ ಮಾತಿರ್ಲ ಸುಖ ಶಾಂತಿ ಸಮೃದ್ಧಿ ಐರಾಗ್ಯ ಅನುಗ್ರಹ ಮಲ್ಪಾದ ಗುರ್ಲೆ. ಶ್ರೀ ಕ್ಷೇತ್ರ ಶಬರಿಮಲೆ ಯಾತ್ರೆ ಮಲ್ಪುನಂದಾಂಡಲ ಆಯಿ ಆಜಿ 12 18 ಭಗವದ್ಗೀತೆ 12 ಮಧ್ಯೋಡು ಆಜಿ ಒಂದೇನು ಭಕ್ತಿಯೋಗ ಜ್ಞಾನಯೋಗ ಕರ್ಮಯೋಗ ಅಂತ ಬಂತೀರು. ಅಂಚನೆ ಭಾ ಪದ್ದೆಣ್ಮ ಪುರಾಣೋಡು ಪದ್ದೆಣ್ಮ ಪುರಾಣನು ನಮಕ್ ಪಂತೇರು, 18 ಉಪಪುರಾಣೋಡು ಪಂತೇರು. ಅಂಚನೆ ಶ್ರೀ ಕ್ಷೇತ್ರ ಸನ್ನಿಧಾನವು ಪದ್ದೆಣ್ಮ ಮಲೆಕುಲು ಸುತ್ತುವರಿದು ಉಂಡು. ಅಂಚಿನ ಪದ್ದೆಣ್ಮ ಸನ್ನಿಧಾನದ ಮಧ್ಯಡು ಶಬರಿ ಗಿರಿಟ್ ಚಿನ್ಮುದ್ರ ದಾರ್ಯಾದ ಶ್ರೀಶಾಸ್ತ್ರ ದೇವಿರು ಸಕಲ ಭಕ್ತರನ್ನ ಸಕಲ ಅಭಿಲಾಷ ಇಷ್ಟಾರ್ಥಗೂ ಈಶ್ವರೇ ಪನ್ಪುಣಿಂಜನ ಪುದರನ್ನು ಪಡೆಯೊಂದು ದೇವಿರು ಕುಲುದೇರಿಗೆ. ಕಾರ್ತಿಕಾದಿ ಮಾಸುಡು ದೇವಿರನ ಮುದ್ರೆ ಧಾರಣೆ ಮಲ್ತದು, ಮೃಗಶೀರ ಮಾಸುಡು ಆರ್ನ ವ್ರತನು ಮಲ್ತದು, ಧನುರ್ಮಾಸುಡು ಯಾತ್ರೆ ಮಲ್ತದು. ನಮಕ್ ಮಾತ್ರೆಗಳು ಬರ್ಪುನ ದಕ್ಷಿಣ ಯಾನುಡ್ದು ಉತ್ತರಾಯಣ ಪರ್ವಜಿನ ಪರ್ವಕಾಲ ಮಕರ ಸಂಕ್ರಮಣ ಅಂಚಿನ ಪುಣ್ಯ ಪರ್ವದ ಕಾಲುಡು ದೇವಿರು ನಕ್ಷತ್ರ ರೂಪುಡು ಭಕ್ತರಿಗೆ ದಿವ್ಯ ದರ್ಶನ ಕೊರ್ಪೆರಿಗೆ. ಅಂಚಿನ ದೇವಿರು ತಾನು ನಾಲು ಯುಗೊಟು ನಾಲು ಅವತಾರ ಆದ ಬತ್ತಿರುದಂಡ ಕಲಿಯುಗೊಟು ಬ್ರಹ್ಮಚಾರಿ ಆದ ಬತ್ತದು ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧಾರ್ಥ ಪೂರ್ಣ ಪುರುಷಾರ್ಥಲ ಜ್ಞಾನ ವೈರಾಗ್ಯ ಭಕ್ತಿ ಪನ್ಪುನ ಇಂಚಿನ ಭಕ್ತಿದ ಒಂದು ಸಂದೇಶವನ್ನು ಜಗತ್ತಿಗೆ ಸಾರಿನರಿಗೆ. ನಾರದ ಪುರಾಣ ಇಂಚ ಭಕ್ತಿ ಸಂದೇಶವನ್ನು ಪನ್ಪುಂಡ. ಅಂಚಿನ ಶ್ರೀ ಕ್ಷೇತ್ರ ಶಬರಿಮಲೆಟ್ಟ ತತ್ವಮಸಿ ಪಣದ ದೇವರನ ಸನ್ನಿಧಾನೋಡು ಬರಿತಿರಿಗೆ. ತತ್ವಮಸಿ ಪಂಡ ಅಹಂ ಬ್ರಹ್ಮಾಸ್ಮಿ, ನಮ್ಮ ದೇವರಡ ಐಕ್ಯ ಆತ್ಮ ಪರಮಾತ್ಮನ ಪರಮ ಪವಿತ್ರ ಮಿಲನನೇ ಆ ದೇವರನ ಸನ್ನಿಧಾನಗೆ ಐಕತ್ರನೇ ಅಂತಿಮ ಸ್ವರೂಪಾಯನೆ ವಿಭೂತಿನ ನಮ್ಮ ಧಾರಣೆ ಮಲ್ಪುವಗೆ. ಕಾಯಿಕ ವಾಚಿಕ ಮಾನಸಿಕವಾದಿತ್ತಂಜ ನಮ್ಮದ ದೋಷಲು ಮಾತ ನಿವೃತ್ತಿ ಆವಡ್ದಂಡ ಆ ಭಗವಂತನ ವಿಭೂತಿ ಧಾರಣೆ ಮಲ್ತಿರಂದಂಡ ಮನುಷ್ಯ ಕೆಲಸಡು ಪಾಪ ಮಲ್ಪುವಿಗೆ, ಮನಸ್ಸಿಡು ಪಾಪ ಮಲ್ಪುವಿಗೆ, ಅಂಚನೆ ಪಾತ್ರೆಡು ಪಾಪ ಅಂಚಿನ ಪಾಪ ಮಾತ ನಕ್ಷೆ ಆದ ಆಯ ಅಜ್ಞಾನದ ಇರುಳು ಕಳೆದ ಸುಜ್ಞಾನ ಜ್ಯೋತಿ ಬೆಳಗಡ ಅಂತ್ಯ ಸ್ಮರಣ ವಿಭೂತಿನ ನಮ್ಮ ಧಾರಣೆ ಮಲ್ತಿರಂದಂಡ ಭಗವಂತ ನಮಕ್ ಮುಕ್ತಿನ ಕೊರ್ಪೆಗೆ. ಅಂಚನೆ ನಮಕ್ ಬರ್ಪುನ ವಾತಾವರಣ ಸಕಲ ಸಂಪತ್ತು ಮಹಾಲಕ್ಷ್ಮಣ ಅನುಗ್ರಹವಾದ ಪೋಯಿಡ ಬತ್ತಡೆ ಯಶಸ್ವಿಯಾದ ಬದುಕುನ ಭಾಗ್ಯ ಅನುಗ್ರಹ ಮಾಡೋದು ಶ್ರೀರಾನ್ನ ಭೋಜನ ಭಾಗ್ಯ ಅನುಗ್ರಹ ಕೊಡ್ತು. ಈ ಜಾಗರಣೆ ನನಾದ ಮಿತ್ತಗಳ ಧರ್ಮ ಕರ್ಮಾದಿ ಕಾರ್ಯಗಳು ನಡಪಣಂಚಿನ ಆ ಭಾಗ್ಯನು ಗುರು ಹಿರಿಯರ್ಲ ದೈವ ದೇವಲ ಗ್ರಾಮ ದೇವರ ಇಷ್ಟ ದೇವರ ಪರಿಪೂರ್ಣ ಅನುಗ್ರಹ ಮಲ್ಪದ ನಡಪಡದ ಕೊರಡ ಪಡೆದು ಭಗವಂತನ ಪ್ರಸನ್ನ ಕಾಲ ಮಲ್ಪನ ಪ್ರಾರ್ಥನೆಗೆ ಪರಿಪೂರ್ಣ ದೇವರ ಅನುಗ್ರಹ ಮಲ್ಪಡ ದೇವತಾ ಸಾನ್ನಿಧ್ಯ ಪ್ರಾರ್ಥನೆ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರ ಮಂಗಲಂ ಗರುಡಧ್ವಜ. ಸ್ವಸ್ತಿಂ ಪ್ರಜಾಭ್ಯಂ ಪರಿಪಾಲಯಂತಂ ನ್ಯಾಯೇಣ ಮಾರ್ಗೇಣ ಮಾಹಿ ಮಹಿಷಃ. ಗೋಬ್ರಾಹ್ಮಣೇಭ್ಯಂ ಶುಭಮಸ್ತು ನಿತ್ಯಂ. ಲೋಕಾಂ ಸಮಸ್ತ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ. ನಾನಾ ಪವಿತ್ರ ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ. ಯಾನಿ ಕಾನಿ